ದುಂಬದ ಅಜೆಂಡದ ಪ್ರಕಾರ ಮಹೇಶ್ ಅರ್ತಿಮೊಲೆ ದಾಖಲೀಕರಣಗೂ ಕೊರ್ನಂಚಿನ ಅಜೆಂಡಾ ಪ್ರಕಾರ ದುಂಬು ಬಯಕೆ ಐನೇರ್ದು ಬಕ್ಕ ಆ ಒಂಜಿ ತೊಟ್ಟಿಲು ಪಾಡುನೆ ಬಾಲೆ ಪಂಡ ಜನದು ಪುಟ್ನೀರ್ದು ಬಕ್ಕ ತೊಟ್ಟಿಲು ಪಾಡುನೆ ಬೊಕ್ಕ ಪೇತ್ ಕಡಪುರ್ನಂಚಿನ ಬಾಲೆಗೆ ಪುದರ್ ದಿರ್ಪುನಂಚಿನ ರೀತಿ ರಿವಾಜಿ ಬೊಕ್ಕ ನಲ್ಪ ಪೆದ್ದನ ಟೈಮಡು ನಲ್ಪ ನೀರು ಮೀಪವನಂಚಿನ ಕಟ್ಟಲೆ ದುಂಬು ವಾರೀತಿ ಇತ್ತಂಡು ಬಾಲ್ಯದ ಒಂಜಿ ಕುಜಲ್ ದೆಪ್ಪುನಂಚಿನ ಕ್ರಮ ಬಾಲೆಗೆ ಉಣ್ಪು ಕೊರ್ಪುನಂಚಿನ ಕ್ರಮ ಐದು ಬೊಕ್ಕ ವರ್ಷ ಅನಗ ಬಾಲ್ಯದ ಪುಟ್ಟು ಪರ್ಬ ಆಚರಣೆ ಮನ್ಪುನ ದುಂಬು ವಾರೀತಿ ಇತ್ತಿನ ಪನ್ಪುನ ಬಗ್ಗೆ ನಮ್ಮ ದುಂಬದ ವಿಷಯಗೂ ಬಣ್ಣಗ ಕೇವಲ ಐನಾತ್ ಸಮಯದ ಬಗ್ಗೆ ನಿಖಲ್ನ ಕೆಲವೊಂದು ಅಭಿಪ್ರಾಯವನ್ನು ಸಮಯದ ಮಿತ್ತಿತ್ತೊಲೈಡ ಮುಯ್ಪುನ ಹಿನ್ನೆಲೆಡ್ ಐನಾತ್ ಸಮಯಕ್ಕೆ ಮಹತ್ವ ಕೊರಡು ಪಂಡದಕ್ಕೆ ಏನೊಂದು ಇನ್ನಿತ ಈ ಕಾರ್ಯಕ್ರಮಡು ಮಧ್ಯಾಹ್ನ ಬೊಕ್ಕದ ಈ ಕಾರ್ಯಕ್ರಮಡು ವಿಶೇಷ ಆಹ್ವಾನಿತರಾದ ನಮ್ಮೊಟ್ಟಿಗೆ ನಮ್ಮ ಸಮಾಜ ತೊಯ್ನಂಚಿನ ಒಂಜಿ ಹಿರಿಯ ಸೇನಾನಿಯಾದ ಡೆಪ್ಟಿ ಕಮಾಂಡೆಂಟ್ ಆದ ರಿಟೈರ್ಡ್ ಆದ ಪ್ರಸ್ತುತ ಉಪ್ಪಿನಂಗಡ್ಡ ಅಮೂಲ್ಯ ಗ್ಯಾಸ್ ಸಂಸ್ಥೆದ ಒಂಜಿ ಮಾಲಕರಾದ ಹಲವಾರು ಸಂಘ ಸಂಸ್ಥೆದ ಮಾರ್ಗದರ್ಶಕರಾದ ನಮ್ಮೊಟ್ಟಿಗೆ ಉಳ್ಳಿರು ನಮ್ಮ ಆದರಣೀಯ ಮಾರ್ಗದರ್ಶಕರಾಯಿನ ಶ್ರೀ ಚಂದಪ್ಪ ಮೂಲ್ಯ ಉಪ್ಪಿನಂಗಡೆ ಎಂಬ ಗೌರವ ಉಪಸ್ಥಿತಿನ ಗೌರವಿಸ ಒಂದು ಈರೇನ ಈ ಕಾರ್ಯಕ್ರಮಗೂ ಆತ್ಮೀಯವಾದ ಸ್ವಾಗತ ಅಂತಂದು ನಮ್ಮ ಎಂಕಲ್ನ ಕಟ್ಟಡ ಸಮಿತಿದ ಕೋಶಾಧಿಕಾರಿಗಳು ಅಂಚನೆ ಮಂಜೇಶ್ವರ ಪಂಚಾಯತ್ ಶಾಖೆದ ಅಧ್ಯಕ್ಷರಾಯನ ಶ್ರೀ ಗೋಪಾಲ್ ಸಾಲ್ಯನ್ ಕಣ್ಣೊತ್ತಿರ್ತಂಬೇರನ್ನು ಸಾಲು ಪಡೆದು ಈ ಕಾರ್ಯಕ್ರಮಗೂ ಆತ್ಮೀಯವಾದ ಸ್ವಾಗತ ಪಡ್ಕೊಂಡದಕ್ಕೆ ಅವೇ ರೀತಿ ಅಡ್ಕ ಬಂಗೇರ ಮೂಲಸ್ಥಾನದ ಅಧ್ಯಕ್ಷರ ಎನ್ನ ವೃತ್ತಿ ಕ್ಷೇತ್ರೋಡು ಇಂಕ ಸೀನಿಯರ್ ಆದ ಯಾನಾರ್ನ ಜೂನಿಯರ್ ಆದ ಕೆಲಸ ಮಂತನ ಮಾರ್ಗದರ್ಶಕರು ಕುಲಶೇಖರ ಜ್ಯೋತಿನಗರ ಧರ್ಮಶಾಸ್ತ್ರ ಭಜನಾ ಮಂಡಳಿದ ಅಧ್ಯಕ್ಷರಾದ ಕುಡ್ಲದ ಹಿರಿಯ ವಕೀಲರಾದ ನಮ್ಮೊಟ್ಟಿಗೆ ಒಳ್ಳೆಯರ ಶ್ರೀ ರಾಮ್ಪ್ರಸಾದ್ ಎಸ್ ಮೇರ ಈ ಕಾರ್ಯಕ್ರಮ ಮೇರ್ನ ಗೌರವ ಉಪಸ್ಥಿತಿನ ಗೌರವಿಸ ಒಂದು ಮೇರನ್ನ ಪಿಲಿಕೂರು ಮೂಲಸ್ಥಾನದ ಹಿರಿಯ ಸದಸ್ಯರು ಶ್ರೀ ರಮೇಶ್ ಶಾಲ್ಯನ್ ಪಿಲಿಕೂರು ಮೇರನ್ನ ಸಾಲು ಪಾಡ್ದು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಇದ್ಕೊಂಡು ಪಂಡದಕ್ಕೆ ಏನೊಂದಿಲ್ಲ ಅವೇ ರೀತಿ ಅಡ್ಕ ಬಂಗೇರ ಮೂಲಸ್ಥಾನದ ಹಿರಿಯ ಸದಸ್ಯರಾದ ವೃತ್ತಿಡ ಅಧ್ಯಾಪಕರಾದ ಶಿಕ್ಷಣ ಕ್ಷೇತ್ರೋಡು ಮಲ್ಲ ಸೇವೆ ಮಂತನರು ಭಾರತೀಯ ಜೂನಿಯರ್ ಚೇಂಬರ್ಲ ತನ್ನ ಶಿಕ್ಷಣ ಅವಧಿಡ ಬೆಲ್ಲಾರೆ ಜೂನಿಯರ್ ಚೇಂಬರ್ದ ಒಂಜಿ ಹಿರಿಯ ಸದಸ್ಯರಾದ ಪ್ರಸ್ತುತ ನಮ್ಮ ಮಾರ್ಗದರ್ಶಕರು ಹಿರಿಯರಾಯಿನ ಶ್ರೀ ಕೃಷ್ಣಪ್ಪ ಬೆಲ್ಲಾರೆ ಮೇರ್ನ ಗೌರವ ಉಪಸ್ಥಿತಿನ ಗೌರವಿಸ ಒಂದು ಮೇರೆಗೆ ಎಂಕಲ್ನ ವೀರಣ್ಣ ದೇವಸ್ಥಾನದ ಮಾಜಿ ಟ್ರಸ್ಟಿ ಶ್ರೀ ವಿಶ್ವನಾಥ್ ತೊಟ್ಟತೋಡಿ ಮೇರೆ ಈ ಕಾರ್ಯಕ್ರಮ ಮೇರನ್ನು ಗೌರವಿಸೋಡು ಪಂಡದ ಕೇನೊಂದಲ್ಲ ಅವೇ ರೀತಿ ನಿವೃತ್ತ ಬ್ಯಾಂಕ್ ಎಂಪ್ಲಾಯ್ ಆದ ಶ್ರೀದೇವಿ ದೇವಸ್ಥಾನದ ಮಲ್ಲ ಕಾರ್ಯಕರ್ತರಾದ ಬೆಂದನಾರ ಶ್ರೀ ಭವಾನಿ ಶಂಕರ್ ಐತೊಟ್ಟಿಗೆ ವೀರಣ್ಣ ದೇವಸ್ಥಾನದಲ್ಲ ಮಲ್ಲ ಕಾರ್ಯಕರ್ತರಾದ ಎಂಕ್ಲೋರಿಗೆ ಸಹಕಾರ ಕೊರ್ನಾರ ಶ್ರೀ ಭವಾನಿ ಶಂಕರ್ ಈರ್ನ ಗೌರವ ಉಪಸ್ಥಿತಿನ ಗೌರವಿಸ ಒಂದು ಎಂಕ್ಲ ಜಿಲ್ಲಾ ಸಂಘದ ಜೊತೆ ಕಾರ್ಯದರ್ಶಿ ಶ್ರೀ ಬೋಜಾ ಮಾಸ್ಟರ್ ಮೇರೆ ಸಾಲು ಪಾಡದ ಮೇರನ್ನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮನ್ಪಡು ಪಂಡದಕ್ಕೆ ಏನೊಂದು ನಿಖಲ್ನ ಅನುವುದೆತ್ತೊಂದು ಈ ಕಾರ್ಯಕ್ರಮ ನಮ್ಮ ಮುಂದುವರಿಸ ಒಂದಲ್ಲ ಸಮಯದ ಮಿತಿಟ್ಟು ಇತ್ತೆ ಈ ಪನ್ನಂಚಿನ ಒಂಜಿ ತೊಟ್ಟಿಲ್ ಬಾಲೆ ಪುಟ್ನಿರ್ದ ಬೊಕ್ಕದ ಕಾರ್ಯಕ್ರಮದ ಬಗ್ಗೆ ಆ ಒಂಜಿ ವಿಷಯದ ಬಗ್ಗೆ ತುಂಬ ಇಂಚ ಇತ್ತನು ಪಣ್ಪಣ ನನ್ನ ನಿಖಲ್ನ ಒಂಜಿ ಆ ಒಂಜಿ ಅಭಿಪ್ರಾಯವನ್ನು ಈ ಸಂದರ್ಭದ ಮಂಡನೆ ಮಂತೊಂದು ಸಮಯದ ಮಿತ್ತಿಟ್ಟು ಈ ಕಾರ್ಯಕ್ರಮಗೂ ಚಾಲನೆ ಕೊರಡು ಪಂಡದ್ದು ಕೇನೊಂದಲ್ಲ ಅತ್ತೆ ಇತ್ತೆ ಕಾಂಡೆ ಬಯಕೆದ ಬಗ್ಗೆ ಬಾರಿ ಒಂದು ಆತನಿಗೆ ಅಂಡ ಯಾನಿತ್ತ ಪನ್ಪುನ ಪಂಡ
ಇತ್ತೆ ಸಾಮೂಹಿಕ ನಮೋ ದುಂಬುದ ಕಟ್ಟಡಿ ಎಂಚ ನಡತೊಂದಿತ್ತಂಡು ಬಾಯಕೆ ನಡತೊಂದಿತ್ತು ಆಡ ಬಾಯಕೆದಾಗಲು ಜವನೇರು ಪೋಂದಿಲ್ಲ ಇದ್ದೇನೆ ಅಂಜ ಪೊಂಡ್ಲಿ ಅಪ್ಪೆಲ್ಲೂ ಮತ್ತು ಬಾಯಕೆ ಪಾಡ್ದು ಕಡಪಡೊಂದಿತ್ತನ ಪರಿಸ್ಥಿತಿ ಇತ್ತಂಡು ಇತ್ತೆ ಬಾರಿ ವಿಚಿತ್ರವಾದ ಸ್ಟೇಜಿಡ್ ಕುಲ್ಲದು ಆ ಮಂಟಪ ಕಟ್ಟದು ಚಕ್ಕುಲಿನ ಮಂಟಪ ಕೊಟ್ಟು ಬಾರಿ ಇಂದು ಉಂಡು ಅಪಗ ನಮ್ಮ ದುಂಬು ದೆಕ್ಕಲ ಇತ್ತೆಲ್ಲ ವ್ಯತ್ಯಾಸ ಅಜಗಜಾಂತರ ಆತಂಡು ಇಂದೇನು ದಾನ ನಮ್ಮ ಸಂಪ್ರದಾಯ ಎರಿಪೇರೆ ಬೋಡಾದಕ್ಕೆದಾಲ ಒಂಜಿ ಮಾರ್ಗಸೂಚಿ ನಮ್ಮ ದುಂಬೈക്ക് ತೆರಿಪೇರೆ ಸಾಧ್ಯತೆ ಉಂಡ ಅತ್ತೆ ನಮ್ಮ ಸಾಧ್ಯತೆ ಇದ್ಯಾ ಅಂದ್ ಪನ್ಪುಣ ಐನೊಂಜಿ ಬಗ್ಗೆ ನೆತ್ತ ಬಗ್ಗೆ ಪಂಡ ದುಂಬು ಈ ಕಾರ್ಯಕ್ರಮದ ಮುಖ್ಯ ಉದ್ದೇಶದ ಕೆಂಡ ದುಂಬುದ ಕಾಲಡು ಎಂಚ ನಡತೊಂದುತ್ತಂಡು ಪಂಡ ಒಂಜಿ ಅಜಿಪ ವರ್ಷದ ದುಂಬು ತತ್ತಂಡ ಒಂಜಿ 150 ವರ್ಷದ ದುಂಬು ಪಂಡ ಒಂಜಿ ರಡ್ಡು ಮೂಜಿನ ತಲೆಮಾರದು ಪಿರಾವುಗು ಎಂಚ ನಡತೊಂದು ಪನ್ಪುನೇನು ಒರಿಯನೊಡಿ ಬಾಯ್ದು ಕೇಂದಣ್ಣ ಆ ವಿಷಯ ಎಂಚ ಇತ್ತಂಡ ಅಂಚನೆ ಈ ವಿಷಯ ಸಂಗ್ರಹ ಅವಡು ಪನ್ಪುಣ ಎನ್ನ ಉದ್ದೇಶ ದುಂಬುಗೈನ ಎಂಚ ನಡಪವಲಿ ಪನ್ಪುಣೆತ ಬಗ್ಗೆ ಹಿರಿಯಕ್ಲ ಮಾರ್ಗದರ್ಶನ ದೆತೊಂದು ಅವು ಸಾಧ್ಯನ ಪನ್ಪುಣ ಅಂಚಿನ ರೀತಿಡು ಚರ್ಚಾ ವಿಷಯ ಆವಡು ಇಂಚೆಂಚ ನಡಪುಂಡು ಅಂಡ ಇನ್ನು ನಮ್ಮ ಆತ ಚೇಂಜ್ ಮನ್ಪೇರ ಬಲ್ಲಿತ್ತೆ ಮಾಡರ್ನೈಸ್ ಅನ್ನಾಗ ನಂಗೆ ಪಂಡನ ಆಪುಣ ಸಂಗತಿ ಅತ್ತೆ ಆಂಡಲ ಒಂಜಿ ನಮ್ಮ ಕಟ್ಲೇಡು ಅಳಿಯ ಕಟ್ಟಿಡು ಬಾಯ್ಕದ ಮದಿಮೆ ಎಂಚಾವೋಡು ಒಂದು ಪನ್ಪುಣಕ್ಕೆ ಈ ರೀತಿ ಮಂತಂದಂಡ ಒಂಜಿ ಇದ್ದಿಂದಂಡಲೈತೆ ಕೆಲ ಸಾವ್ದು ಪುಣೊಂದು ಪುಣ ಮಾತ ಪೋಯಿನಲ್ಪ ಕೆಲವು ಜನಕ್ಕೂ ಗೊತ್ತಿ ಪೂಜೆ ಇತ್ತೆ ಮಾರ್ಗ ಮಂತೊಂದುಲ್ಲಿರು ಭಾರಿ ಒಂಜಿ ಎಡ್ಡೆ ವಿಷಯ ಅಂಚನ ಚುಟುಕಾದ ಒಂದು ಪುಸ್ತಕಗಳು ಇತ್ತಂದಂಡ ತೂದು 4 ಜನ ಕಲ್ತದ ಐನೇ ನಮ್ಮ ದುಂಬು ಕೊಂಡಪ್ಪನ ಅಂಚಿನ ನಮ್ಮ ಕುಟುಂಬದ ಏಳಿಗೆಗಳ ಬುಕ್ಕ ದುಂಬದ ಪೀಳಿಗೆಗಳ ಬಾರಿ ಒಂಜಿ ಎಡ್ಡೆನ ಅವು ಆತೆ ಐನು ದಾನೆ ಮನ್ಪೋಡು ಬಂಡಂಡ ನಮ್ಮ ಒಂದು ಆಯಿ ಬುಕ್ಕ ದುಂಬದ ಕಟ್ಟಲ ಆಯಿ ಬುಕ್ಕ ಒಂದಕ್ಕೆ ದಾದ ಸಾಧ್ಯ ಮನ್ಪೇರ ಸಾಧ್ಯ ಉಂಡು ತಿಳಿದು ಒಂಜಿ ಸಾಧಾರಣಗಳ ಅವತ್ತು ನಮ್ಮ ದುಂಬುದ ಲೆಕ್ಕನೆ ಅವಡು ಆಂಜನಗಳು ಬರಲು ನಾವು ಇತ್ತೆ ಲೆಕ್ಕೇನೇ ಇರಲ್ಲ ಗೊತ್ತಾಣದ ಅವು ವಜ್ರಂಭವಿಸೋಣ ಒಂಚಿಂದ ಸಂದರ್ಭ ಅಂಚನಗೈಕ್ ಮಾರ್ಗದರ್ಶವಾದಿ ಎಂಚಿನ ಸಾಧಿ ನಾಡುಳಿಂದ ಪನ್ಪುಣಗಳು ದುಂಬುಗೆ ಹಿರಿಯರ್ ಮತ್ತು ಸೇರಿದ ಎಡ್ಡೆ ಮಂತಂಡ ಅಂಚನೆ ದುಂಬುದ ದಿನಟ್ಟು ಗ್ರಾಮದ ಪ್ರತಿಯೊಂದು ಗ್ರಾಮದ ಗುರಿಕಾರಣಕ್ಲೇನು ಒಟ್ಟು ಮನ್ಪೋಡು ಅತ್ತಂದೆ ಈ ಕೆಲವು ಸಂದರ್ಭಡು ಕೆಲವು ಜಾಗೇಡು ಇಂಚಿನ ವಿಷಯದ ಬಗ್ಗೆ ಮಾಹಿತಿ ಕೊರೊಂದುಲ್ಲೇರು ಗುರಿಕಾರಣಕ್ಲೇನು ಒಟ್ಟು ಮಂತು ಮಾಹಿತಿ ಕೊರೊಂದುಲ್ಲೇರು ಅಂಚಿನಲ್ಲ ಕೆಲವು ನಡತೊಂದುಂಡು ಅಂಚನೆಗೆ ಮಾತಾ ಸಂಘ ಸಂಸ್ಥೆದ ಮುಖಾಂತರ ನಮ್ಮ ಕುಲಾಲ ಸಂಘದ ಅಂಚಿನ ಸಂಘ ಸಂಸ್ಥೆದ ಮುಖಾಂತರ ಪ್ರತಿ ಗ್ರಾಮದ ಗುರಿಕಾರಣಕ್ಲೇನು ಒಟ್ಟು ಮನ್ಪೊಡು ಪನ್ಪುನಂಜಿ ಉದ್ದೇಶ ಉಂಡು ಇತ್ತೆ ನಿಖಲ್ನ ದುಂಬುದಿರ್ನಂಚಿನ ಸಬ್ಜೆಕ್ಟ್ ತೊಟ್ಟಿಲ್ ಪಾಡ್ನೆ 5 ಬಕ್ಕದ 5 ತೊಟ್ಟಿಗೆನೆ ಪೂರಕವಾದ ಅಮೆಗೋರಿ ನಿಗುಪ್ಪಿಣೆ ಬೊಕ್ಕ ಕರಿಪುಣೆ ಆಮೆ ಕರಿಪುಣೆ ಈ ವಿಷಯಲ ಬಾಲೆ ಪೆದ್ನೆದ ಬೊಕ್ಕ ಆ ಒಂಜಿ ವಿಷಯಲ ಈ ಚರ್ಚೆಡ್ ಬರೊಂದುಂಡು ದಯಮಂತ ದುಂಬುದ ಕಾಲೋಡು ಸಾಧಾರಣ ನಮ್ಮ ಹಿರಿಯಾಕ್ಲೆಡ್ದು ಬತ್ತಿನಂಚಿನ ಮಾಹಿತಿ ಇತ್ತಂದಂಡ ಐಲ್ನ ಈ ಸಂದರ್ಭಡು ದುಂಬು ದಿರೋಡು ಪಂಡದಕ್ಕೆ ಏನೊಂದಿಲ್ಲ ಅಮೆ ಪಂಡ 5 ದಿನ ತಾಮೆ ಒಂಜಿ ಉಂಡು ಬೊಕ್ಕೊಂಜಿ 14 ದಿನ ತೊಂಜಿ ಅಮೆ ಉಂಡು 5 ದಿನ ತಾಮೆ ಪಂಡ ಇಲ್ಲದ ಉಲೈ ಪೊಗ್ಗೊಡುಂದ ಅಂಡ ಪೆದ್ದದ ಬತ್ತಿನಾಲ್ ದೈವಸ್ಥಾನದ ಪೊರೆತ್ತಿನಿಂದ ಇಲ್ಲದ ಪೊಗ್ಗೊಡುಂದ 5 ದಿನ ಆವೋಡು 5 ದಿನದ ಪಕ್ಕ 14 ದಿನ ಪಂಡ ತೊಟ್ಟಿಲು ಪಾಡ್ನ ಒಂಜಿ ಕ್ರಮ ಆನಿಗೆ ಸೂತಕ ಮುಗೀನಂದು ಆಮೆ ಸೂತಕ ಮುಗೀನಂದು ಆಮೆ ಗುರಿ ನಿಗುಪ್ಪುನ ಕ್ರಮ ಅವು 5ನೇ ತಾನಿ ಬಲಸದು ಒಂದು ಬಂಜಿನಾಲೇನು ಕುಲ್ಲದು ಬಲಸೇರುಂಡು ಕೋರಿ ಪೆದ್ಮಿದಿಗೆ ಆಂಡ ಯಾನು ತೆರಿಯೊಣ್ಣಂಚಿನ ವಿಷಯದಾದ ಬಂಡ ಈ ಬಾಲೆ ಪೆದ್ದಿನ ಸಮಯಡು ಆ ಕರ್ಲಲ ಅಪ್ಪೆನ ಕರ್ಲಲ ಬಾಲೆದ ಪೂವಲ್ಲ ಒಟ್ಟಾದಿಪ್ಪುಂಡು ಐನು ನಮ್ಮ ಕಟ್ಟು ಮಂತು ಇಪ್ಪುವ ಅವು ಬಾಲೆದ ಬಂಜಿಡ ಅಂಚನೆ ಇಪ್ಪುಂಡು ಅವು 5ನೇ ದಿನದ ಸಂದರ್ಭ ಕನಕ ತಿರ್ತು ಬೂರುಂಡು ಅಪಗ ಐನು ಎಲ್ಲಿಯ ಮಣ್ಣದ ಕರೆಕ್ಟ್ ಪಾಡ್ದು ಐನು ತಾರೆದ ಮುದೆಲ್ಡ ಅತ್ತಂದ ಬೇರೆಗ್ಲ ತಿಕ್ಕಂದ ನಂಚಿನ ಜಾಗೇಡ ಐನು ಕೌಂಪು ನಂಚಿನ ಕ್ರಮ ಉಂಡು ಆ ಕ್ರಮಕ್ಕೂ ಆಮೆ ಗುರಿ ನಿಗಿಪ್ಪುನೆ ಪಂಡದು ಯಾಂತೆರಿಯೊಂದು ನಂಚಿನ ವಿಷಯ 5ನೇ ದಿನ ಅವು ಈರ್ ಪಂಡಿನ ಸರಿ ಅವು 5 ದಿನ ನನಗ ಬಾಲ್ಯದ ಪೂವಲ್ ತಾಲೋನು ಐನು ಕೊನದು ಫಲ ಬರ್ಪಣ ಉಂಡ ತಾರೆದ ಮುದೆಲ್ಡು ಮಣ್ಣದ ಅಡಿಕೆ ಪಾಡ್ದು ಕೌಂತದು ಅವು ಬೇತೆ ಮುರ್ಗೋಲೆಗೆ ತಿಕ್ಕಂದ್ ಲೆಕ್ಕ ಐನು ಎಡ್ಡೆ ತಾರ್ತದ ಅಡಿಕೆ ಪಾಡ್ದು ಐನು ಮುಚ್ಚುನಿ ಅವೊಂಜಿ ಆಮೆ ಗುರಿಗೆ ಪುನಃ ಕ್ರಮ ಅವು ಬೊಕ್ಕ ಮೂಜೆತ ಆಮೆ ಉಂಡು 5ನೆತ ಮುಚ್ಚಿಲ ಆಮೆ ಒರ್ಬೆತ ಬೊಕ್ಕ 14 ಆಮೆ ಇಂಚ 14 ಆಮೆ ಕರಿದಾದ
ತೊಟ್ಟಿಲು ಪಾಡಿನ ಕ್ರಮ. ತೊಟ್ಟಿಲು ಪಾಡಿನಾಗ ಆನನ ಆ ಬಾಲ್ಯದ ಅಮ್ಮನ ಇಲ್ಲದಕ್ಕಲು ಬರೋಡು, ಬಾಲ್ಯದ ಅಮ್ಮನ ಇಲ್ಲದಕ್ಕಲು ಬರೋಡು. ಬಾಕ ಬಾಲೆಗೆ ಸೊಂಟಗೆ ನೂಲು ಪಾಡ್ನ ಆನಿದಾನಿ ಬಾಲೆಗೆ ಸೊಂಟಗೆ ಕಪ್ಪುದ ಒಕ್ಕ ನೂಲು ಪಾಡುನಿ ಐಟ್ ಬೊಕ್ಕ ಬಾಕಿದ ಪುರ ಬೊಲ್ಲಿ ಬಂಗಾರ ಪುರ ಬೊಕ್ಕಲ ಪಾಡುವೆರ್ ಅಂಡ ಆನಿ ದುಂಬುದ ಕಾಲಡ ಬಡಪತ್ತ ಕಾಲಡ ನೂಲು ಆನಿ ಪಾಡ್ನೆ ಆನಿ ಮುಟ್ಟ ಬಾಲೆಗೆ ನೂಲುದಲ್ಲ ಪಾಡ್ದುಪ್ಪುಜಿ. ಬೊಕ್ಕ ಪೇತು ಕನಪನಲ ಅವೇ ದಿನ ತೊಟ್ಟಿಲು ಪಾಡ್ನ ಆನಿ ಪೇತು ಕನಪೇರು. ಅವತ್ತಂದೆ ಈ ಪೆದ್ದದು ಈ 15 ದಿನ ಒಂಜಿ ತಿಂಗಳು ಮುಟ್ಟ ಪೆದ್ದೊಲ್ದಿಗೆ ಕೊಪ್ಪನ ಒಂಜಾತ ನಮ್ಮ ತುಳುನಾಡದ ಕೆಲವು ಮರ್ದು ಅಡುಪುನ ಒಂದು ಮಾತುಂಡು. ನೇನು ಮಾತ ನಮ್ಮ ನೆಟ್ಟು ವಿವರವಾದ ನೇನು ಕೊರಲಿ ಐನು ತೋಜಾಂಡ ಎಡ್ಡೆ ಪಂಡ ದುಂಬುದಕ್ಕಲು ಎಂಚಿನ ಆರೋಗ್ಯ ಕೊಡೋದು ಪೆದ್ದೊಲ್ದಿಗೆ ಮರ್ದು ಕೊರೊಂದಿತ್ತೇರು. ಆ ಐದು ಹತ್ರ ಅಲ್ಲಿ ಬೊಕ್ಕ ಎಂಚ ಬದುಕೊಂದಿತ್ತಲ್ಲ ಅಲ್ಲ ಜೀವನದ ಅಲ್ಲಿ ಗಟ್ಟಿ ಮುಟ್ಟಾದ ಉಪ್ಪು ಅಲ್ಲ ಬೊಕ್ಕ ಇತ್ತದ ಪೂರ ಇಂಗ್ಲೀಷ್ ಮರ್ದು ಬತ್ತನೆ ಅರ್ಧಕ್ಕ ಆ ಮರ್ದು ಕಡಿಮೆ ಆಗ್ತದೆ ಅಣ್ಣ ನಿಜವಾದ ಜೀವಾಗ ಎಡ್ಡೆಂತಿ ನಾವು ಅವೇ ಬೊಕ್ಕ ನಮ್ಮ ನಲ್ಪ ನೀರು ಮೀಪುನ ಕ್ರಮ ಅಂದು ಪಂಡಾರೆ. ಬಾಲೆ ತೊಟ್ಟಿಲು ಪಾಡಿನ ಕ್ರಮ ಎತ್ತ ಎಂಚ ಐತ ಬಗ್ಗೆ ಅವಡು ವಿವರ. ಬಾಲ್ಯದ ಅಮ್ಮನ ಪಾಲ್ದಕಲು ಪಂಡ ಮಾಮಿ ಅಪ್ಪನ ಪೊನ್ನನ ಮಾಮಿಯ ಪೆದ್ಮೆ ದಿನ ಕಂಡನಿಲ್ಲದ ಪೆದ್ಮೆ ದಿನ ಕಂಡನಿ ಇಲ್ಲದಕ್ಕಲು ಒಂಜಿ ಮೇಟ ಅಂಡ ಅಲ್ಲ ಅಪ್ಪ ಇಲ್ಲದಕ್ಕಲು ಒಂಜಿ ಮೇಟ ಉಂಟೋಡು ಅಜ್ಜಿಯ ಅಕಲು ತೊಟ್ಟಿಲ್ದ ಆಮೇಟಿ ಮೇಟು ಉಂಟೋಡು ಉಂಟದು ಫಸ್ಟ್ ತೊಟ್ಟಿಲು ಪಣ ತೊಟ್ಟಿಲಿನ ಶುದ್ಧ ಮನ್ಪರೆ ಉಂಡು ಶುದ್ಧ ಮಣ ತೆಕ್ಕದು ಪೂರ ಆಯ್ತು ಮಿತ್ತ ತಾರ ಇದು ಉಪ್ಪೋಡು ಫಸ್ಟ್ ಐದು ಬೊಕ್ಕ ಕೆಲವೆರ್ನಕ್ಲು ತಾರ ಏನು ತೆತ್ತದು ಬಾಲೆನ್ ಜಪ್ಪವನ ಕ್ರಮ. ಸುರುತ ತೊಟ್ಟಿಲು ಬಾಲೆ ಅಂಡ ಅವು ದುಂಬು ತೊಟ್ಟಿಲು ಇತ್ತನ ಅತ್ತೆ ಅಂದು ದುಂಬು ತೊಟ್ಟಿಲು 11 ಬರ್ಪನಲ್ಲ ಇತ್ತಂದು ತೊಟ್ಟಿಲು ಬಾಲ ಪೊಣ್ಣನ ಕಂಡನಿಲ್ಲದಕ್ಕಲು ತೊಟ್ಟಿಲು 11 ಬರ್ತದ ಮೂಲ ತೊಟ್ಟಿಲು ಪಾಡ್ನದ ಇತ್ತಂದು ಅತ್ತನ್ನ ದುಂಬು ಅಪ್ಪೆಲ್ಲಡೆ ಇತ್ತನ ತೊಟ್ಟಿಲು ಪಂಡ ಹಿರಿಯಕುಲು ಜೆತ್ತಿನ ತೊಟ್ಟಿಲ್ದು ಬಾಲೆನ್ ಜೆಪ್ಪಡಾವಡು ಪಂಡನ ಕ್ರಮ ಇತ್ತಂದು ದುಂಬು ಆ ಬಾಲದ ಸಮ್ಮಲೆಲ್ಲ ನೆಲಪೆಲ್ಲು ಅಕಲು ಪೂರ ಜೈದಿನ ಅಂಚಿನ ಆ ತೊಟ್ಟಿಲ್ನೇ ಹೆಚ್ಚದ ಅಟ್ಟಡ ಮಿತ್ತದ ಇತ್ತನೆಂದೆತ್ತದು ಆ ತೊಟ್ಟಿಲ್ದು ಪಾಡ್ನ ಬಾರಿ ಎಡ್ಡೆ ಆ ಬಾಲೆಗೆ ಪನ್ಪನ ಅಂದು ಇತ್ತನು ಬೊಕ್ಕ ತಾರ ಇನ್ನು 4 ಮೂಲೆಗೆ ತೊಟ್ಟಿಲ್ದ 4 ಮೂಲೆಗೆ ತಾಗದು ಐನು ದರ್ತದ ಐತ ನೀರನ್ನು ತೊಟ್ಟಿಲ್ಗೆ ತಲಿಪುನಿ ಬೊಕ್ಕ ತರೆ ಮಿತ್ತಗೆ ಕದಿಕೆ ಪಂತಿಲ ಅಂಬಿಲ ಮೆತ್ತುನಿ ಖಾರ ತಿರ್ತು ಚರ್ಮದ ಒಂಜಿ ತುಂಡುಲ ಬೊಕ್ಕೊಂದು ತುಂಡು ಕರ್ಬ ಬೊಕ್ಕ ಬಾಲೆದ ಅಡಿಕ್ದ ಅಡಿಕ್ ಸಿಂಕ್ರು ಇಂಚಿನ ಮಾತ ಬಾಲೆಗೆ ಒಂದು ಪ್ರಾಯರ ಬಲ್ಲಿ ಕಾಯರ್ದ ನೆಡಿಲ್ದ ಕೋಲು ಕಾಯರ್ದ ಕೋಲು ಇಂಚಿನೇನು ಮಾತ ತೊಟ್ಟಿಲಿಗೆ ಕಟ್ಟುನು ಒಂದು ಮಾತ ಬಾಲೆಗೆ ಪೀಡೆ ಒಂದು ಬರಿ ಬರ್ಪುನೆಕ್ ಚೆನ್ನೆರೆ ಬೋರು ಚೆನ್ನೇರಿ ಬೋರು ಅತಂದ ನೆಡಿಲ್ದ ಕೋಲು ಇಂಚ ಆ ಪ್ರದೇಶದ ತಿಕ್ಕುನ ನೇನು ದೆತ್ತೊಂದು ಒಂದು ಮಂತೊಂದಿತ್ತೇರು. ಅವೆಡ್ದು ಬೊಕ್ಕ ಬಾಲೆಗೆ ಪುದರ್ ದೀಪನ ಕ್ರಮ ಅತ್ತ ಈ ಬಾಲೆನ ತೊಟ್ಟಿಲ್ದು ಪಾಡ್ನ ಐಕೆ ಪೊರ್ತು ಎಂಚ ಏತು ಪೊರ್ತುಗೆ ಪಾಡೊಂತೇರು 15 ತಾನಿ ಪಾಡ್ನಾಗ ದಿನ ತುಯ್ಯರೆಜ್ಜಾನು 15 ತಾನಿ ಪಾಡ್ನಾಗ ಪೋದು ಐಕ ಗಲಿಗೆ ಪೊರ್ತು ತುಯ್ಯರೆಜ್ಜಿ ಅವು ಗೋಧೋಲಿ ಲಗ್ನ ಪಂಡ ಬಯ್ಯದ ಪೊರ್ತುಗಂತನ ಆ ಪೊರ್ತುಗು ಪಾಡೊಂದಿತ್ತೀನಿ ತೊಟ್ಟಿಲು ಐಕೆ ಪೊರ್ತು ತುಯ್ಯರ್ನ ತಂಡ ಬಟನಾಡೆ ಪೋದು ದಿನಕ್ಕೇನಾರು ಪುರ ಇಜ್ಜಾನು 15 ಕರಿ ಬೊಕ್ಕಾಂಡ ದಿನಕ್ಕೇನ ಒಂಜಿ ಕ್ರಮ ಉಂಡು ಅಂಚದ ಹೆಚ್ಚಾದ 15 ತಾನಿ ತೊಟ್ಟಿಲು ಪಾಡೊಂದಿತ್ತೇರು ಅಂಚದಲ್ಲ ಕುಟುಂಬದ ಸೂತಿಗನ ಅಂಚಿನ ಅಂಡ ಭತ್ತನ ಮಾತ್ರ ತತ್ತೊಂದಿತ್ತನು. ಪೆದ್ಮೆದಿಗೆ ನಲ್ಪ ನೀರು ಮೀಪನವು ಬಾಲೆನ್ ಜೆಪ್ಪಡವನ ಕ್ರಮ ಅವು ಎಂಚೆತ್ತಂಡು ಬಾಲೆನು ಪೆದ್ದದ್ನಿ ಬಾಲ ಅಪ್ಪೆ ಇಲ್ಲಲು ಅಪ್ಪಗ ಅಪ್ಪೆ ಇಲ್ಲದಕ್ಕಲು ಸುರು ಬಾಲೆನ್ ತೊಟ್ಟಿಲ್ದ ಉಲಾಯಿ ಜೆಪ್ಪಡಾದು ಆ ಇದು ಬೊಕ್ಕ ಬಾಲದ ಅಮೇರ್ನ ಇಲ್ಲದಕ್ಕಲು ಕೈ ಕೊರ್ದು ಒಟ್ಟಿಗೆ ದೇರ್ತದು ಬೊಕ್ಕ ಐಕ್ ಪ್ರದಕ್ಷಿಣಾಕಾರವಾದ ಅಡಿರ್ದು ಕಂತದು ಈ ಮೇಯ್ಕ್ ಕೊರೊಂದಿರ್ತೇವೆ ತೊಟ್ಟಿಲ್ದ ಅಡಿರ್ದು ಮಿತ್ತಕಂತದು ಕೊರ್ಪನಿ ಅಂಚ ಮೂಜಿ ಸರ್ತಿ ಮಂತಿ ಬೊಕ್ಕ ರಡ್ಡು ಕೋಡಿದ ಕುಲ್ಲ ಕೈ ದೀದು ಬಾಲೆನು ಜೆಪ್ಪಡವನು. ಬಾಲೆನ್ ತೊಟ್ಟಿಲ್ದು ಪಾಡ್ನೆಗೆ ತುಂಬಿ ಎಂಚ ಜೆಪ್ಪವಂತೇರು ಬಾಲೆನ್ ತೊಟ್ಟಿಲು ಪಾಡ್ನೇರು ತುಂಬ ಪಾಲೆಡ್ ಜೆಪ್ಪಡ ಒಂದಿತ್ತೇರಿ ಎಲ್ಲ ಬಾಲೆನು ಪಾಲೆಡ್ದ ಬೊಕ್ಕ ಅವೇ ಪಜೆಟ್ ತಕ್ಕಣ ಬಂಡದು ದುಮ್ಮೊಂಜಿ ಎಲ್ಲ ಪಜೆಟ್ ಒಂಜಿ ಎಲ್ಲ ಒಂಜಿ ತಕ್ಕಣ ಬಂಡದು ಬರಂದಿತ್ತನು
ಪಜೆತ ಒಲಿದ ತಕ್ಕನ ಮಡೆದು ಕೊರ್ಪಣಿ ಬಂದದ ಐಟ್ಟು ಬಾಲೆನ್ ಜಪಡ ಒಂದಿತ್ತೇರು ಬೊಕ್ಕ ಬಾಲೆನ್ ತೊಟ್ಟಿಲ್ಗೆ ಜಪಡ. ಈ ಬಗೆಟ್ ನನ್ನ ಎರಡ್ಲ ಅಭಿಪ್ರಾಯ ಬಣ್ಯರುಂಡ. ನಮಕ್ ಉಜ್ಜೆ ಭಸ್ಮ ಪಾಡ್ದು ಮಡ್ಡೆಲೇರ್ ನಕಲು ಬತ್ತು ಶುದ್ಧ ಮಂತೊಂದಿತ್ತೇರು ಅಕಲು ಉಜ್ಜೆ ಭಸ್ಮಡು ಇಲ್ಲ ಶುದ್ಧ ಮನ್ಪನಿ ಪನ್ಪನ ಕ್ರಮ ಇತ್ತಂದು ಮಡ್ಡೆಲೇರ್ ನಕಲು ಬರಂದಿತ್ತಿನ ಐಕ್ ಮಡ್ಡೆಲೇರ್ ಬತ್ತದ ಅಕಲು ಉಜ್ಜೆ ಭಸ್ಮ ಕಂತದ ಐನ ನೀರಿಡು ಕಲತ್ತದು ಇಲ್ಲ ಶುದ್ಧ ಮನ್ಪನಿ ಬೊಕ್ಕ ತೊಟ್ಟಿಲ್ಗೆ ತಲಿಪನಿ ಮತ್ತು ಕ್ರಮ ಮಂತೊಂದಿತ್ತೇರು. ಅವು ನಮ್ಮ ದುಂಬು ಹಿರಿಯಕಲ ಕಾಲದಿಂಚಿ ಬರಂದಿತ್ತಿನ ಮಡ್ಡೆಲೇರ್ ಬತ್ತದ ಮನ್ಪನ ಕ್ರಮ ಅವು ನಮ್ಮ ಮೂಲ ಕ್ರಮ. 14 ತಾನಿ ಯಾಕಲು ಬರಂದಿತ್ತೀನಿ 14 ತಾನಿ ಬೊಕ್ಕ ಪೇತ್ ಕನಪುನಿ ಪಂಡ ಅವು ದಾದ ಪೇತ್ ಕನಪುನಿ ಅಂಡ ಪೆದ್ದೊಲ್ದಿಗೆ ಅಪ್ಪೆಲ್ಲಲ್ಲಿ ಪೆದ್ದದಾನಾಗ ಒಂದು ಜಾತ ಖರ್ಚಾದ ದುಪ್ಪುಂಡಕ್ಲೆಗ್ ಬೊಕ್ಕ ದುಂಬುದ ಕಾಲಡ ಅಂಡ ಇಲ್ಲಲೇ ಪೆದ್ಪವನ ಕುಲ್ ಬತ್ತದ ಪೆದ್ಪ ಒಂದಿತ್ತೇರಿ ಇನ್ನು ಕೊಡೆ ಪುರ ಆಸ್ಪತ್ರೆ ಆತನು ಅಪ್ಪಾಗ ಅವತ್ತೊಂದು ಅಲ್ಲಿಗೆ ಮರ್ದದ ಖರ್ಚಿ ಸಣ್ಣಯಗ ನೋಡಿ ಬೋಡಾಯಿನ ಮರ್ದಗೆ ಬೋಡಾಯಿನ ಇಂಚ ಮತ್ತು ಮಸ್ತ್ ಖರ್ಚಿತ್ತಂದು ಆ ಖರ್ಚಿಗೆ ಕಷ್ಟ ಇರಬಲ್ಲಿ ಅಪ್ಪ ಇಲ್ಲದಕ್ಲೆಗೆ ಪಂಡದು ಕಂಡನಿಲ್ಲದು ಪೇತದ ಕ್ರಮ ಕೊರೊಂದಿತ್ತೇರು ಬೊಕ್ಕ ಬೇತೆಲ್ಲ ಕಾರಣ ಉಪ್ಪೆರ್ಲೇ ಅವು ನಮ್ಮ ಹಿರಿಯ ಕುಲ್ ತೆರಿನ ಕುಲ್ ಪನೋಡಾಯಿ ಆಯ್ತದಲ್ಲ ಈತೆ ಕೊರಡು ಬಂಡದ್ ನಿಗಂಟಿಜ್ಜಾನ ತೊಟ್ಲಾಲೆ ಬೊಪ್ಪನ ಬೊಕ್ಕ ಆಯ್ತು ನಲ್ಪ ನೀರು ಪುರ ಮೀಪುನ ಉಂಡು ಪುದರ್ ಕೆಬಿಟ್ಟು ಪನ್ಪುನ ಪುರ ಪುದರ್ ದೀಪುನ ಪುದರ್ ಕೆಬಿಟ್ಟು ಪನ್ಪುನ ಅಂದು ಪುರ ಇಂಚಿಪ್ಪ ಶುರುವಾಯಿನ ಹೆಚ್ಚಿನ ಅಂಶ ದುಂಬು ಈ ಬಾಲ್ಯದ ಕೆಬಿಟ್ಟು ಪನ್ಪುನ ಪುದರ್ ಪನ್ಪುನ ಅವು ನಮ್ಮೆಟ್ಟು ಇಜ್ಜಂಡು ಆಪತ್ತು ಬಾಲ್ಯಗೆ ಇಂಚಿನ ಪುದರಂದು ಒಂಜಿ ಪನೊಂದಿತ್ತೇರತ್ತಂದೆ ಬಾಲ್ಯದ ಕೆಬಿಟ್ಟು ಪನ್ಪುನ ಕ್ರಮ ಪುರ ಅವು ಇಂಚಿಪ್ಪ ಬತ್ತಿ ನಾವು ದುಂಬು ಇಜ್ಜಂಡು ನಮ್ಮೆ ಎನ್ನ ಒಂಜಿ ಅಭಿಪ್ರಾಯ ಏನು ಗೊತ್ತುಂಡೆ ಈ ಒಂದು ಬಯಕದ ವಿಷಯಗಳು ಕಾಡದಿಗೆ ನುಪ್ಪು ಕೊರ್ಪಣ ಒಂಜಿ ಕ್ರಮ ಉಂಡು ಅವು ಇತ್ತನ ದುಂಬು ಮೂಲ ಕಟ್ಟಡು ಅವು ಇತ್ತ ಉಂಡ ಬೋಡ ಇಂಚ ಕಾಡ್ನಕ್ಲೆಗೆ ನುಪ್ಪು ಕೊರ್ಪಣ ಕ್ರಮ ಇತ್ತಂದು ದುಂಬುಡ್ದು ಇಂಚಿ ಇತ್ತಂದು ಪಂಡ ಅಕುಲು ನಮ್ಮ ಮೂಲದ ನಮ್ಮ ನಂಬಿಕೆ ಅಂಚ ಪಂಡ ಅಕುಲು ನಮ್ಮ ಮೂಲದ ಈ ಭೂಮಿದ ಬಿತ್ತದ ಮೂಲದ ನರಮನೆಯರ ಅಕುಲು ಪಂಡದು ಅಕುಲ ಕೈಗೆ ಒಂಜಿ ಬಾಲೆಯನ್ನು ಕೊರಂಡಲ್ಲ ಆ ಬಾಲೆಗಿತ್ತಿನ ದೋಷ ಪರಿಹಾರ ಹಾಕೊಂಡು ಇಂಚಿನ ಮಾತು ನಂಬಿಕೆಯಲ್ಲಿ ಇತ್ತನ ಆ ನಂಬಿಕೆಡು ದುಂಬು ನಡತೊಂದಿತ್ತದು ಇನ್ನು ಕಡೆ ಅಕಲು ಬರ್ಪೆರೆಂಡ ನಮ್ಮ ನಂಬಿಕೆಯನ್ನು ಒರಿತೊಂದು ನೆಟ್ಟದಲ್ಲ ತಪ್ಪು ಇಂಚಿ ನನ್ನ ದುಂಬುಗು ಪೆದ್ಮೆ ದಿನ ನಲ್ಪ ನೀರು ಮೀಪು ನಂಜಿನ ಕ್ರಮ ಪೆದ್ಮೆ ದಿನ ಅಲ್ಪ ದಿನ ಮುಟ್ಟ ಅನುಪಾನ ಉಪ್ಪು ಅಲ್ಲಿ ಇಲ್ಲದ ಉಲಾಯಿ ಅಲ್ಲೇ ಪಿದೈ ಪೋಯರ ಉಪ್ಪುಜಿ ಇಲ್ಲದ ಉಲಾಯಿ ಉಪ್ಪು ಅಲ್ಲ ಅಲ್ಲ ಅನುಪಾನ ಒಂದು ಅದು ಅಲ್ಲಿ ಬೊಕ್ಕ ಕೂಡ ಅಲ್ಲ ದಿನನಿತ್ಯದ ದೈನಂದಿನ ಜೀವನಕ್ಕೆ ಬರೋಡ ಅಂಡ ಅಲ್ಲಿ ಗಂಗೆಯನ್ನು ಪೂಜೆ ಮಾಡ್ಕೊಡು ಸುರು ಐಕೆ ಬಡದು ನೀರದ ಕೈತಡೆಲೆ ತಂದು ಪೋಪಣಿ ಗುವೆಲ್ದ ಕೈತಡೆಲೆ ತೊಗೊಪಣಿ ನಲ್ಪ ನೀರು ಮೀಪುನಿ ಬಂಡ ಆನಿ ಅಲ್ಲಿ ಪೆದ್ದೊಲ್ದಿ ಮೀನಾಗಲ್ಲ ನಲ್ಪ ಪಾಟ ಲೆಕ್ಕ ಮಂತದು ನೀರು ತರೆಕ ಮೈಪೆರೆಂಡು ಆಯ್ತು ಬೊಕ್ಕ ಅಲ್ಲಿ ಗುವೆದಡೆ ಪೋದು ಗುವೆಲ್ಗೆ ಬಚ್ಚಿರ ಬಜ್ಜೆಯಿನ ನೀರಿಗೆ ಬುಡಿಯರೆಂಡು ಗುವೆಲ್ಗೆ ಪಾಡೋಡು ಆಯ್ತು ಬೊಕ್ಕ ತರೆ ತೊರತ್ತದು ಬೊಲಂತರಿನ ಗುವೆಲ್ಗೆ ಪಾಡ್ರೆಂಡು ಪಾಡ್ದದು ನಲ್ಪ ಬೊಟ್ಟ ಎಣ್ಣೆ ತಾರದ ಎಣ್ಣೆನು ಗುವೆಲ್ಗೆ ಬುಡೋಡು ನಲ್ಪ ಬೊಟ್ಟ ಎಣ್ಣೆ ಬಿಡ್ದು ಆಯ್ತು ಬೊಕ್ಕ ಅವಳು ಗುವೆಲ್ದವಳು ಕೈ ಮುಗಿಯರಂಡು ಎಂಚ ಬಂಡ ಎಣ್ಣೆ ಬಂಜಿಡು ಗರ್ಭ ಕೊಡಿಪಾಡು ಮೀನದ ಬಂಜಿಡು ಬಂದ ಕೊಡಿಪಾಡು ಇಂಚ ಪಂಡದು ಆ ಬಂದು ಹರಿನ ಐಕೆ ಪಾಡುನು ಪಂಡ ನೊನ ದುಂಬುಗಳ ಸಂತಾನ ಮುಂದುವರಿಯೋಡು ನೊನಲ ಜೋಕುಲು ಆವಡು ಇಂಚಿನ ಒಂಜಿ ನೇನು ಆ ನೀರಿಗೆ ಹರಿಪಾರ್ದು ನಲ್ಪ ನೀರು ಮೀದು ಆ ಒಂಜಿ ಕ್ರಮ ಇನಿ ಆ ಕ್ರಮ ಪಂಡ ಗೂಯೆಲ್ಲ ಇಜ್ಜಂದ ಆತಂಡು ಕ್ರಮ ತೆರಿನ ಕುಲ್ಲ ಇಜ್ಜಂದ ಆತೀರ ಅಂಚದ್ದು ನಲ್ಪ ನೀರು ಮೀಪುನ ಸಂದರ್ಭಡು ಬೆಚ್ಚ ನೀರು ಮೀಯರಗ ಚವಲ್ ನೀರು ಮೀಯರಗ ಬೆಚ್ಚ ನೀರು ಅಲ್ಲಿ ಕಾಂಡೆ ಬೆಚ್ಚ ನೀರು ಮೀನಾಗ ನಲ್ಪ ಪಾಟ ನೀರು ಮೈಪುನ ತರೆಕ್ ಐದು ಪಕ್ಕ ನಲ್ಪ ಬೊಟ್ಟು ಎಣ್ಣೆ ಗುಯಲ್ಗೆ ಪಾಡ್ದು ಬಚ್ಚಿರ ಬಜ್ಜಿ ಗಂಗೆ ಕೊರ್ದು ಅವಳು ಬಲಂತೇರಿ ಗುಯಲ್ಗೆ ಪಾಡ್ದು ಬತ್ಪುನ ಕ್ರಮ ಎಂಕ್ಲೆಗೆ ಮಂತದೆ ಅವು ಬೆಂದ್ರ ಜೋಕ್ಲೆಗ್ಲ ಮಂತದೆ ಬೆಂದ್ರದ ಮಂಡೆಗಳ ಅವೇ ರೀತಿ ಪಾಡ್ಯಾರುಂಡ ಅರಿ ಬೊಕ್ಕ ಎಣ್ಣೆ ಬೆಂದದ ಮಂಡೆಗೆ ಮುಲ್ಪ ಎಂಕ್ಲೆ ಪಾಡ್ರಜ್ಜಿ ಅವು ಒಂಜೊಂಜಿ ಪ್ರಾದೇಶಿಕ ಅದು ಉಪ್ಪೆರ್ಲೆ ಯಾರು ಮನೆಯರ
ಯಾನ್ ಪೆದ್ಮೆದಿ ಅದು ಎನ್ನ ನಲ್ಪ ನೀರು ಮೀನಾನಿ ಎನ್ನ ಮಾಮಿ ಮಾಮುನ ಬಡಿದಿ ಪಂಡ ಅಮ್ಮನ ಮೆಗ್ಗನ ಬಡಿದಿ ನಾನು ತೂತೀನಿ ಆರು ಬೆಂದ್ರದ ಅಲ್ತಡ್ದು ಯಾನು ಪಿರ ಬರೋಡಂಡ ಅಲ್ಪ ಮಂಡೆಡಿತ್ತಿನ ನೀರ್ಲ ಮಂಡೆಲ್ನ ದೆರ್ತದು ತಿರ್ತದಿಯರ ಇತ್ತಂಡು ಐಟು ಒಂತೆ ನೀರು ಪುನ ಪಗ ಎನ್ನ ಶಕ್ತಿ ಅತ್ತು ದೇವರ ಶಕ್ತಿ ಎಂದು ಪಂಡದು ಆನಿ ಮುಟ್ಟ ಓವುಲ ದಿನ ದೆರ್ಪೆರೆಜ್ಜಿ ಆನಿ ಆ ಮಂಡೆನ ದೆರ್ತದು ದಿಕ್ಕೆಲಿಡ್ದು ತಿರ್ತದೀಪ ಅದೇರೆ ನಡ ಅವು ಕ್ರಮ ಮಲ್ಪ ಅದೇರ ಫಸ್ಟ್ಗೆ ಮಂಡೆಗೆ ನಮಸ್ಕಾರ ಮಂತದ್ದು ಪಕ್ಕ ಮಂಡೆನ ದೆರ್ತು ತಿರ್ತದಿಯರ ಪಂದಿತ್ತೇರು ಅವು ಮಂಡೆ ಎಲುಮಿಂದ ಮಂಡೆ ನಿಜವಾದ ಕರ ನಾಂಡಲ ಆನಿ ನುಪ್ಪದ ಕರ ನಾಂಡಲ ದೆರ್ಪೊಡಿಗೆ ಅಂಚ ಪಂತೀರು ಮಾಮಿ ಎಂಕ್ ತೆರಿನ ಪ್ರಕಾರಲ ಅಂಚನೆ ದಯಪಂಡ ಆ ಬೆಂದ್ರದ ಮಂಡೆಗಳ ಕುಂಕುಮ ಬೊಕ್ಕ ಬೊಟ್ಟ ಪಾಡ್ದು ಐನ ಹೊರ ದೇರ್ಪೆರ ತೀರಿಜಿನಲ ದೇರ್ತಲೆಕ ಮಂತದು ತಿರ್ತದೀನ ಲೆಕ್ಕ ಮಂತದು ಮೂಜಿ ಸರ್ತಿ ಅಂಚ ಮಲ್ಪೆರ ಇತ್ತಂಡು ಬೊಕ್ಕ ಐಕ್ ಅರಿ ಪಾಡೆರಗ ಎಣ್ಣೆ ಪಾಡೆರ ಇತ್ತನು ಪನ್ಪಣಂಜಿ ಮಾಹಿತಿ ಎಂಕಲ ಇದು ಗುವೇಲೂರು ದಂಡ ಒಂಜಿ ಚೆಂಬುಡ ಎಲ್ಲ ನೆಟ್ಟ ನೀರು ದೆಪ್ ಮಗಪ್ಪವೇರು ಬೊಕ್ಕ ಮಂಡೇನ ಮನ್ಪುನ ಕ್ರಮ ಮುಲ್ಪ ಎಂಕ್ಲ ಮುಲ್ಪ ಇಜ್ಜಾಂಡು ತುಂಬ ದಿಂಚಿ ಬೊಕ್ಕ ಎಂಕಲ ಅಂಚ ಮಂತಿಜೇರಿ ಆನೆ ಅನ್ನ ಜೋಕ್ಲೆಗ್ಲ ಕ್ರಮ ಮಂತಿಜಿ ಬೊಕ್ಕ ಇತ್ತೆ ನಡ್ತೊಂದು ಬೈದ್ನ ಕ್ರಮನೇ ಅನ್ನ ಜೋಕ್ಲೆಗ್ಲ ಮಂತದೆ ಅವೆಡ್ದು ಬೊಕ್ಕ ಅಕ್ಲ ಗುವೇಲ್ ಹಿಡ್ದು ನೀರು ಒಯ್ತದು ಗುವೇಲು ಶುದ್ಧ ಮಂತ್ರ ಹಿಡ್ದು ಬೊಕ್ಕ ದಾದ ಮಲ್ಪೆರಗ ಇದಕ್ಕೆ ದೇವಸ್ಥಾನ ಬಾಲೆನ ಪತ್ತೊಂದು ಮುಟ್ಟದ ಗ್ರಾಮದ ದೇವಸ್ಥಾನ ಆಗ್ಬೋದು ಕೈ ಮುಗಿದು ಬರ್ಪನ ಅವು ಇತ್ತೆ ಆತಿನ ದುಂಬು ಅವು ಇಜ್ಜಂಡು ತೋಜೋಡು ಸೂತಕ 14 ದಿನ ಕರಿಯೋಡು 17 ನಾನಿ ಅಂದಲ ದೇವಸ್ಥಾನ 40 ದಿನ ಪೋವಲಿ ದೇವಸ್ಥಾನ ಅಕ್ಲ ಗುವೇಲದ ಅವಳು ಗಂಗೆ ಪೂಜೆ ಮಂತದು ಬತ್ತನ ಹಿಡ್ದು ಬೊಕ್ಕ ಇಲ್ಲದ ಉಲಾಯಿ ಪೊಗ್ಗನಗ ಮುಟ್ಟೆ ಕಲ್ಲಡ ತೂತ ಕೊಲ್ಲಿ ಎರೆತ್ತಿಂದು ಪನ್ಪುಣ ವಿಷಯ ತೂತ ಕೊಲ್ಲಿ ದೀಪನಲ್ಲ ಕೆಲವು ಪ್ರದೇಶದ ಉಂಡು ಬೊಕ್ಕ ಕುರಿ ತೊರಪ್ಪುನ ಅತ್ತಂಡ ತೆಲಿಕ್ ಮಜ್ಜಿ ಪಾಡ್ದು ತೊರಪ್ಪುನ ಇಂಚಿನಲ್ಲ ಮಂತೊಂದಿತ್ತೇವೆ ತೊರತ್ತದು ಉಲಾಯಿ ಅಕ್ಲು ತೂತ ಕೊಲ್ಲಿದು ಇದು ಐನು ಕಡತದ ಬತ್ತನ ಹಿಡ್ದು ಬೊಕ್ಕ ಇಲ್ಲ ಅಡಿಗೆ ಮನ್ಪೆರಗ ಇಲ್ಲದ ನುಪ್ಪುದ ಕರ ದಿಯರ ನುಪ್ಪು ಮನ್ಪೆರ ಆಣಿ ಹಿಡ್ದು ಬೊಕ್ಕ ಸುರು ಅವ ಹಿಡ್ದು ಬೊಕ್ಕ ದೇವಸ್ಥಾನ ಹೋದು ಬತ್ತದು ದಾದ ಮಲ್ಪೆರಗ ಇಲ್ಲ ಅಡಿಗೆ ಬರಿಯರ್ನ ಆನಿ ಇಲ್ಲಲ್ಲಿ ಮಾತ್ರ ಒಂಜಿ ನುಪ್ಪು ಕಜಿಪು ಕೋರ್ಮಿಂದ ಕಜಿಪು ಮಂತದು ಮಾತೆಲ್ಲ ಇತ್ತದು ಒಂಜಿ ವನಸ್ ಮಂತು ದೇವಸ್ಥಾನ ಪೋದು ಬನ್ನಗ ಏರ್ನಲ್ಲ ಊರುಡ್ದ ಗಣ್ಯ ವ್ಯಕ್ತಿನಕ್ಲ ನಡಿಮಣಿ ಪೋಯರ ಗಂಚದಲ್ಲ ಗಂಚದಲ್ಲ ಇಜ್ಜಲ್ಲ ಅಕ್ಲು ಓಡ್ಲ ತರಪೆರಜ್ಜಿ ಬೊಕ್ಕ ಇದೆಟ್ಟು ಎಲ್ಲ ಉಂತೆರ ಪತ್ತೆರದಲ್ಲಿ ದೇವಸ್ಥಾನ ಪೋಂಡ ಬಾಲೆ ಎಂಬತ್ತೊಂದು ಇಲ್ಲಡೇನೆ ಬರೋದು ಬೊಕ್ಕ ತೊಟ್ಲು ಅಲ್ಲೇ ಪೋಂಡನೇ ಇಲ್ಲ ಪಗ ಪೊಲೆ ಹತ್ತಂದೆ ಬೇಟೆ ಪೋಯರಜ್ಜಿ ಐಕ ಬಡದು ದೇವಸ್ಥಾನ ಪೋಂದಿತ್ತಿನ ದಾನ್ನ ದುಂಬು ಪಂಡ ತೊಟ್ಲಾಲೆ ಪೋಯರೆ ಜಿಂಜ ಸಮಯ ಒಪ್ಕೊಂಡು ಒಂಜಿ ಇತ್ತದ ದುಂಬುದ ಲೆಕ್ಕ 40 ದಿನ ತೊಟ್ಲಾಲೆ ಪೋಂದಿಜ್ಜಾನು ದುಂಬು 40 ದಿನ ಕರಿ ಉಣ್ಣೆ ತೊಟ್ಲಾಲೆ ಕಡಪುರ ಒಂದಿತ್ತೇರು ಇತ್ತೆ ಪುರ ಮೂಜಿ ತಿಂಗಳು ಆಜಿ ತಿಂಗಳು ಮುಟ್ಟ ಕರಿ ಉಂಡು ತೊಟ್ಲಾಲೆ ಪೋನಾಗ ಅಪ್ಪಾಗ ಆಜಿ ತಿಂಗಳು ಪುರ ಅಲ್ಲಿ ಇಲ್ಲಲೆ ಉಪ್ಪಡು ಒಡ್ಲ ಪೋಯರೆ ಅಪ್ಪುಜಿ ಪಂಡದು ಐಕ ಬಡದು ದೇವಸ್ಥಾನಗ ಅತ್ತಂಡ ಒಡ್ಡ ಪೋಂದಿತ್ತೇರ ಅದು ಪೆರ್ಲೆಯಾರು ಹೊರ ಪಗತ್ತಿಲ ಕಾಪುಂಡು ಇಲ್ಲ ಪಂಡು ಪಂಡ ಕಾರ್ಯಕ್ರಮಗಳಿಗೆ ಐಕನಕ ಇತ್ತ ಪೋಪೆರು ಬೇಲೆ ಪೋಪನಕಲು ಬೇಲೆ ಪೋಡಾಪುಂಡು ಇಂಚ ಇಲ್ಲದ ಪೋಡಾಪುಂಡು ಅವೆಡ್ದು ಬೊಕ್ಕ ಬಾಲೆದ ಆಮೆಕು ಜಲ್ದ ಎಪ್ಪುನ ಕ್ರಮ ಅವು ಕಜಂಬುದು ಬಾಲೆಗೆ ನುಪ್ಪು ಕೊರ್ಪುನ ಕ್ರಮ ಬಾಲೆಗೆ ನುಪ್ಪು ಕೊರ್ಪುನ ಕ್ರಮ ಇಂಚಿಪ ಬೈದಿನ ದುಂಬು ಬಾಲೆಗೆ ಮೂಜಿ ತಿಂಗಳು ಅನ್ನಗ ಬೊಕ್ಕ ಇಲ್ಲಲ್ಲ ಉಲೈ ಬೇಯ್ತಿನ ಮುಗ್ಲರಿನ ಕಂತದು ಅರೆತ್ತದು ಐನೆ ಮಣ್ಣಿ ಮಂತದ್ದು ಕೊರೊಂದಿತ್ತೀನಿ ಅಪ್ಪಗ ನೊಪ್ಪು ಕೊರಿಯರೆ ಒಂದು ಒಂಜಿ ಬೇತೆನೆ ಎಂದು ತೂಪುನ ಒಂದು ಇಜ್ಜಾನೆ ದುಂಬು ಬಾಲೆದ ಪುಟ್ಟನ ಪರ್ಬ ದುಂಬ ಆಚರಣೆ ಮಂತೊಂದಿತ್ತೇರ ಪುಟ್ಟನ ಪರ್ಬಲ ಆಚರಣೆ ಮಂತೊಂದು ಇಜ್ಜಾನೆ ಮತ್ತೆ ದುಂಬು ಇಜ್ಜಾನೆ ಎಂಕ್ಲೆ ಪುರ ಮಂತಿ ಇದ್ದೇನೆ ಎಂಕ್ಲೆ ಪುಟ್ಟನ ಪರ್ಬ ಅಂದು ಗೊತ್ತಾಯ್ನೆ ಸಾಧಾರಣ 30 ವರ್ಷದ ಬೊಕ್ಕ ಅಂಚನೆ ಜೋಕುಲು ಮಲ್ಲೆ ಅದು ಅವೆಡ್ದು ಬೊಕ್ಕ ಪೊಣ್ಣು ಪೊಂಜವಾಪಿನ ಕ್ರಮ ಅಂಚನೆ ಆಣುಲೆಗ್ ಪೊಣ್ಣು ಪೊಂಜವಾಪಿನ ಕ್ರಮ ಬೊಕ್ಕ ಕರಪತ್ತವನ ಕ್ರಮ ಆಣುಲೆಗ್ ಕಜಂಬುದ ಮದಿಮೆ ಪಂದು ದುಂಬಾವಂತನಿಗೆ ಐತ ಬಗ್ಗೆ ಎಂಚ ಪಂಡು ಮಾಹಿತಿನ ತೆರಿಪವಡು ಈ ಕರಪತ್ತವನದ ಬಗ್ಗೆ ಒಂಜಿ ಎನ್ನದ ಒಂಜಿ ಲೇಖನನೇ ಉಂಡು ಐನೆ ಅನು ಇರೆಗ್
ಕೊರಲಿ ಆಯ್ತಾ ಮಾತ ಫುಲ್ ಇಡೀ ವಿವರವಾದ ಆಯ್ತು ಬರೀತೇನೆ ಆ ಲೇಖನ ನೀರೇ ಕೊರಲಿ ಅವು ಪಂಡನ ಸುಮಾರು ಪರ್ತದ ಒಂದು ಪೋಪುಂಡು ಕಜಂಬು ಒಂದು ಕರಪತ್ತವನ ತುಂಬ ಇತ್ತಂಡು ಅವು ಎಂತ ಇತ್ತಂಡು ಇರೇಗ ಗೊತ್ತಿತ್ತಿನ ರೀತಿಯಲ್ಲಿ ನೀವು ಸಂಕ್ಷಿಪ್ತವಾದ ವಿವರ ಕೊರಲೈತೆ ಕರಪತ್ತವನಕ್ಕೆ ಮದ್ಮಲಾಯಿನ பொண்ணான்னு மூஜி தினட்டு ಅಲ್ಲೇನು ಪಿದೈಕುಲ್ಲ ದುಪ್ಪೇರು ಐದಕ್ಕ ಮಡ್ಡೆಲೇರನ್ನು ಬರಿಯಾರ ಪನ್ಪೇರು ಮಡ್ಡೆಲೇರು ಉಜಯ ಬಸ್ಮನ್ ಪಾಡ್ದು ಶುದ್ಧ ಮನ್ಪೇರು ಬೊಕ್ಕ ಪೊಣ್ಣನ ಮೀಪಾರೆ ಗುವೆದಡೆಲೆ ತೊಂದು ಬರ್ತದೆ ಗುವೆದವಲು ಕುಲ್ಲಾದು ಐಂಜನ ಪೊಂಜನಕಲು ಗ್ರಾಮದ ಗುರ್ಕಾರ್ದಿ ಬೊಕ್ಕ ಸಮ್ಮಲನ ಬಡಿದಿ ಅಪ್ಪೆ ಇಂಚ ಇಲ್ಲದ ಹಿರಿಯಕಲು ಮಾತ ಬೋಡಾಯಿನ ಐಕೆ ಸಂಬಂಧಪಟ್ಟನಕಲು ಗ್ರಾಮದ ಗುರ್ಕಾರ್ದಿ ಮುಖ್ಯ ಆಯ್ತು ಅಕ್ಲೆಗೆ ಮುಖ್ಯ ಸ್ಥಾನ ಇತ್ತೀನಿ ಇರ್ತದು ತರೆಗೆ ನೀರು ಗುವೆಲದ್ದು ಮಗತ್ತದು ಐನು ಕಡ್ಡಿಯ ನೀರು ಮೈತೊಂದಿತ್ತೇರು ಐದು ಬುಕ್ಕಾಲೇನ ಚಂಡಿ ಹೊಚ್ಚದು ಮಡಿ ಎಡ್ಡೆ ಕುಂಟು ಹೊಸ ಸೀರೆ ಪುರ ತುತ್ತದು ಜಾಲಡು ಮುಡಿತ ಮಿತ್ತು ಹರಿತ ಮುಡಿನದಿದ್ದು ಮುಡಿತ ಮಿತ್ತು ಕುಲ್ಲಾದು ಅಲ್ಲಿಗೆ ದೇಶ ಪಾಡೊಂದಿತ್ತೇರು ಹಿರಿಯಕಲು ಇಲ್ಲದ ಪೊಂಜನಕಲು ಮಾತ ದೇಶ ಪಾಡ್ದು ಉಲಾಯಿಲೆ ತೊಂದು ಪೋಪುನಿ ಐದು ಬುಕ್ಕ ಉಲಾಯಿ ಇತ್ತನ ಕರನ್ನು ಮುಟ್ಟವನಿ ಕರ ಪತ್ತವನಿ ಬಂಡ ಅಲ್ಲಿ ನಾನು ಈ ಅಡಿಗೆದ ಬೇಲೆಗ ಅತ್ತಂಡ ಇಲ್ಲದ ಜವಾಬ್ದಾರಿನ ವಹಿಸೋನೇರೆ ಅಲ್ಲಿ ತಯಾರಾಯಲು ಅಲ್ಲಿ ಪೊಣ್ಣು ಪೋದು ಪೊಂಜು ವಾಯಲು ಪನ್ಪುನವನಂಜಿ ಸೂಚನೆ ಅಂಥದ್ದು ಉಲಾಯಿ ಪೋದು ಕರನ ಮುಟ್ಟ ಹೊಂದಿತ್ತೇರು ಕರನ ದಿಕ್ಕೆಲ್ಗೆ ಪೂರ ದೀಪ ಹೊಂದಿತ್ತೇರು ಐದು ಬೊಕ್ಕ ಸಮ್ಮಲ ಎಲ್ಲೆ ತೊಂದು ಹೊಂದಿತ್ತೇರು ಮಧ್ಯಾಹ್ನ ಊರ್ದಕ್ಲೆಗೆ ಬೊಕ್ಕ ಗ್ರಾಮದ ಪೊಂಜನಕ್ಲೆಗೆ ಮತ್ತು ವನಸ್ಕೋರ್ ಹೊಂದಿತ್ತೇರು ಐದು ಬೊಕ್ಕ ಸಮ್ಮಲ ಎಲ್ಲೆ ತೊಂದು ಪೋದು ಅರ್ನ ಇಲ್ಲಲ್ಲ ಒಂಜಿ 2 ದಿನ ಕುಲ್ಲಾದು ಅವಲ್ಲ ಒಂಜಾರೆ ಕೋರಿ ಮಿಂದ ಸಮ್ಮನ ಮಂತದು ಬೊಕ್ಕ ಬನ್ನಂಗಾಯಿ ಬಜಿಲು ಮತ್ತು ಅವು ಮತ್ತು ತೆನಸು ಕೊರ್ಪನ ಇಡೆಟ್ಟು ಆಯ್ತು ಉಂಡು ಮದ್ಮಲಾಯಿನ ಪೊಣ್ಣಾಗ ಆಣುಲಿನ ಕಜಂಬುದ ಮದಿಮೆ ಅವೆಂಚ ಕಜಂಬು ಆನುಲೆಗೆ ಕಜಂಬು ಮದಿಮೆ ಆಣಿ ಕೆಬಿ ಕುತ್ತವಡು ಬೊಕ್ಕ ಬಂಡಾರಿ ಬಾಲು ದೀಪುನಿ ಆಣಿ ಗೊತ್ತಾಯ್ತಾ ಎಂಕ್ಲ ಟೈಮುಡು ಎಂಕ್ಲೆ ಕಜಂಬು ಮದಿಮೆ ಆತಂಡು ಎಂಜಿ ಬೊಲ್ದು ಟೊಪ್ಪಿ ದೀದು ಹೊಸ ಅಂಗಿ ಪಾಡ್ದು ಮೀ ಪಂಡ ಒಂದು ಡ್ರೆಸ್ ಪಣ್ಯಾನ್ ಮೀದು ಪತ್ತದು ಮತ್ತು ಡ್ರೆಸ್ ಆದು ಬಂಡಾರಿ ಕೆ ಒಂದು ಕುಜಲ್ ತೆಪ್ಪೆ ಒಂದು ಬಾಲು ದಿಯರ ಉಂಡು ಐದು ಬೊಕ್ಕ ಕೆಬಿ ಕುತ್ತದು ಅವು 8ನೇ ವರ್ಷ ಪ್ರಯಾಡು ಅವು ಪ್ರಾಯ ಅವು ಅಕ್ಲ ಅಪ್ಪೆಮ್ಮಗೆ ಮುಂದು ಆನಗ ಅವು ಈತು ತಾಕತ್ತಿತ್ತಿಲಕ ಅವು ಈತೆ ವರ್ಷೋಡುಂದಲ್ಲಜಿ ಎಲ್ಲಿಡಿದು ಎಲ್ಲೇ ಪ್ರಾಯ ಪಂಡ ಆಗ ಬುದ್ಧಿವಂತಿಕೆ ಬೋಡು ಈ ಕುಲ್ಲು ಬಣ್ಣಗ ಕುಳ್ಳು ನಂಚಿನ ಆಯಾವಡು ಲಕ್ಕದು ಅಪ್ಪೆಟ್ಟಿಗೆ ಪೇರ ಪರನವರ್ ಪುಣ್ಣ ಪ್ರಾಯೋಡು ಆಪುಚಿ ಪಂಡಾಗ್ಲೆಗೆ ಗಡ್ಡ ಮೀಸೆ ಬತ್ತನ ಸಮಯ ಮೀಸೆ ಬರೋಡು ಇಚ್ಚಿ ಗಡ್ಡ ಮೀಸೆ ಬರ ಗಡ್ಡ ವರ್ಷ ಆಜಿ 7 ವರ್ಷ ಗಡ್ಡ ಒಂಜಿ ಸೇಸೆ ಚವಲ ಸೇಸೆ ಉಂಡತ್ತ ಒಂಜಿ ಕಜಂ ಮದ್ಮೆಗೆ ಬೊಕ್ಕೊಂಜಿ ಮದಿಮೆಗೆ ದುಂಬು ಇತ್ತೆ ಚವಲ ಸೇಸೆ ಇಜ್ಜಿ ಬಂಡಾರಿ ಬತ್ತದು ನಮ್ಮ ಮದ್ಮೆದ ಟೈಮುಡು ಬಣ್ಯಾನ್ನ ಮುಂಡುಲ ತುತ್ತುದು ಚವಲ ಸೇಸೆ ಅವಡು ಆತನ ಇರೆಗೆ ಚವಲ ಸೇಸೆ ಆಯಿ ಬ ಅವು ಆಯ ಬೊಕ್ಕ ಆಯ್ಪೋದು ಮೀದು ಬತ್ತದು ಪಿರ ಡ್ರೆಸ್ ಮನ್ಪೋಡು ಅವು ಅವೇ ಅವೇ ಕ್ರಿಯೆ ನೆಟ್ಟು ಕಜಂ ಮದ್ಮೆಡ್ಲು ಮದಿಮೆದ ಮಂಟಪ ದುಂಬು ಜಾಲ್ಡು ಮದಿಮೆ ಅಂದ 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 ಅವು ಅವೇ ಕ್ರಮನು ರಡ್ಲ ಕಜಂಬ ಮದಿಮೆದ ಅಂದುಲ ಬಂಡಾರಿ ಬರಿಯರೆ ಉಂಡಾಯ್ತು ಮದಿಮೆದಾನಿ ಮಡ್ಯಲೆ ದಿಪ್ಪುನೆಗೆದ ಮದಿಮೆದಾನಿ ಮೋಂದೆಲ್ ದೇಸದಾನಿ ಮಡ್ಯಲೆ ಬತ್ತದು ದಿಪ್ಪೆರಗು ಮಡ್ಯಲೆ ಬತ್ತದು ಮೂರ್ತ ಕಬೆ ಮಾತ ಪಾಡ್ದು ಗುರಿಕರೆ ಇತ್ತದು ಕೊಡಿ ಅಪಗದ ಅವು ಸಂಪ್ರದಾಯ ದುಂಬು ದೊಂಪೋಡು ಇಲ್ಲಲು ದೊಂಪದ ಮದ್ಮೆ ಹಾಪುಂಡ ಮಾತ್ರೆ ಆಣಿ ಗಡ್ಡ ದಿಪ್ಪುನೆಲ್ಲ ಮಡ್ಯಲೆ ನೀನು ಮಡ್ಯಲೆತ್ತು ಬಂಡಾರಿ ಆಣಿ ಅತ್ ಎಂಕ ದಿಕ್ಕಿನ ಮಾಹಿತಿ ಪ್ರಕಾರ ಒಂಜಿ ಲಿಖಿತ ರೂಪಡುಂಡು ಮಡ್ಯಲೆ ಬಾಲ್ ಪತ್ತೇರ್ನ ಇಜ್ಜತ್ತ ಬಂಡಾರಿ ಬತ್ತದು ತೆತ್ತದು ಎನ್ನ ತೆರಿನ ಮಟ್ಟಿಗೆ ಮಡ್ಯಲೆ ಬರ್ಪುನಿ ಬಂಡ ಸೂತಕ ಸಾವುದಾನೇಕ ಮಾತ್ರ ಮಡ್ಯಲ ಅಗತ್ಯ ಪುನಿ ತೊಟಿಲ ಬಾಲೆ ಪೋಪುನ ಒಂಜಿ ವಿಷಯ ಬುಡ್ದು ಬೋತುಂಡು ಐತ ಬಗ್ಗೆ ಸಂಕ್ಷಿಪ್ತವಾಯಿನ ಮಾಹಿತಿ ಬೋಡು ತೊಟಿಲ ಬಾಲೆ ಪೋಪುನ ಕಂಡನಿಲ್ಲಡೆ ಪೋಯಿನ ಕಲ್ಪ ತೊಟಿಲ ಬಾಲೆ ಪಾಡ್ನ ಇಂಚ ತೊಟಿಲ ಬಾಲೆ ಇಲ್ಲಿ ಇಂಚಿನ ಇಲ್ಲಿ ಪೊಗ್ಗೊಡು ಪಂಡದ ನಿರ್ಣಯ ಉಂಡು ಅವಳು ಕಂಡನೆ ಇಲ್ಲಡೆಗೆ ಬಾಲೆ
ಬಾಲ್ಯದ ಅಪ್ಪೆ ಬಾಲ್ಯದ ಅಜ್ಜಿ ಒಕ್ಕೊಂಜಿ 2-3 ಜನ ಆಂಜನಕ್ಲು ಅಂಚನ ಇತ್ತದೊಂಜಿ 4-5 ಜನ ಪೋಪುನ ಅಂಚಿನ ಕ್ರಮ. ಅವಳು ಪೋದು ಅವಳು ಆಣಿಯೇ ಅವ್ಳು ತೊಟ್ಟಿಲು ಪಾಡೋಡು ಅವಳು ಆಣ ಇಲ್ಲಲು ಒಂದು ಅಮ್ಮೇರ್ನ ಇಲ್ಲಲು ಬಾಲ್ಯದ ಅಮ್ಮನ ಇಲ್ಲಲು ಪೋಯಿ ಕೂಡಲೇ ಅವಳು ತೊಟ್ಟಿಲು ಪಾಡೋಡು ಅವು ಪಗೆ ದುಮ್ಮತ ಬಯ್ಯನಗ ತೊಟ್ಟಿಲು ಪಾಡೋಂತೀನಿ ಇಂಚ ತೊಟ್ಲ ಬಾಲೆ ಬತ್ತಿನಾನಿ ಮಧ್ಯಾಹ್ನಗೆ ತೊಟ್ಟಿಲು ಪಾಡೋಣ ಕ್ರಮ ದಯವಂಡ ಇತ್ಯದ ದುಮ್ಮತ ಬತ್ತುಂಡ ಏರು ಬಿಣ್ಣೇರು ಬತ್ತುಂಡ್ಲ ಒಂಜಿ ರಾತ್ರಿ ಒರಿದು ಪೋಪುನಂಚಿನ ಕಾಲಘಟ್ಟ ದುಂಬುದ ಇತ್ತೆ ಅಂಚತ್ತೆ ಇತ್ತೆ ಹಾಕ್ಲಿಕ್ಕೆ ಆನಿ ಮಧ್ಯಾಹ್ನದ ಒಣಸು ಮುಂತದು ಬೈಯಾಗ ಬಿದ್ದಾಡ್ದು ಬರ್ಪುನಂಚಿನ ಸವಲತ್ತು ಉಂಡು ದುಮ್ಮತಣ್ಣಂಚ ನಡತುದು ಪೋವೋಡು ಒಂಜಿ ದಿನ ಅವಳು ಕಜ್ಜೇರೋಡು ಅವೇ ಏಕಡೆ ಪಂಡನತ್ತ ನೇಕ್ ಕೋರಿ ಬುಡಿಯರೆ ದುಮ್ಮನಾಣಿ ಬರೋಡು ಪಂಪುನಿ ದಯಬಂಡ ಆ ಮೂರ್ತ ತಪ್ಪೆರೆ ಬಲ್ಲಿಂದ ಅಂಡ ಅಕ್ಳು ದುಮ್ಮನಾಣಿ ಬತ್ತ ಎತ್ತುದೇರು ಪಂಡದ ನಿರ್ಣಯ ಅವು ಗ್ಯಾರಂಟಿ ಒಂಜಿ ವೇಳೆ ಅಕ್ಳು ಕಾಂಡೆ ಬತ್ತ ಅನ್ನಗ ಮೂಲ ಅರತಾಲ ಇತ್ತಂದಂಡ ಕಾಸರಗೋಡು ಹುಡ್ದು ಬಸ್ ಬಂದಾಂಡ ಅಕ್ಳು ಅಡೆಗೆ ತೊಟ್ಲು ಬಲ್ಲೆ ಪಾಡಿನ ಪೂಪುನ ಅಕ್ಳು ಕೋರಿ ಪಿಂಗಾರ ಕೊನೆರ ಹಾಪಂಡ ಐಕೆ ಕನ್ಫರ್ಮ್ ಅನ್ಪೇರೆ ಪಾಡೋದು ದುಮ್ಮನಾಣಿ ಬರೋಡು ಪನ್ಪುಣ ಒಂಜಿ ಕಡ್ಡಾಯ ಹಿರಿಯಕ್ಕೆ ಮಲ್ತೀತನ ನಡತದ ಬರ್ಪುಣಿ ಅಪ್ಪಗ ಇತ್ಯದಕ ಒಂದು ಹತ್ತು ಇತ್ತೆಲ್ಲ ಅಂಚೆನೆ ಬರೋಡು ಪನ್ಪೇರು ಆಂಡ ಎಂಕಲ್ಡ P8 ಕಾರ್ ಉಂಡು ಎಂಕಲ್ಡ ಆ ಕಾರ್ ಉಂಡು ಎಂಕಲು 8 ಗಂಟೆ ಬತ್ತಿ ಎತ್ತುವ 8 ಗಂಟೆಗೆ ನಿಕ್ಲ ಮೂರ್ತ 10 ಗಂಟೆ ಬತ್ತಿ ಎತ್ತುವ ಅಂಚ ಇತ್ತೆ ಈರ್ನ ಪ್ರಶ್ನೆ ತೊಟ್ಟಿಲು ಪಾಡೋಣ ಅವಳು ಮುಕ್ಳು ತೊಟ್ಟಿಲು ಸಮೇತ ಅಪ್ಪ ಇಲ್ಲದ ಬಾಲೆ ಅಕ್ಳು ತೊಟ್ಟಿಲು ಪತ್ತೊಂದೇ ಪೋಡು ಒಂಜಿ ವೇಳೆ ಮುಲ್ಪದ ಬಡ ನೇನು ಅಕ್ಳು ನಮ್ಮ ಮೂಳು ತೊಟ್ಟಿಲು ಪಾಡ್ನ ಪೊಣ್ಣ ಇಲ್ಲಳು ತೊಟ್ಟಿಲು ಪಾಡ್ನಾಗ ಬಾಲ್ಯದ ಇಲ್ಲಲು ಅಕ್ಳು ಬತ್ತಿನ ಅಕ್ಳು ತೂದು ಮುಲ್ಪದ ಪರಿಸ್ಥಿತಿ ಎಡ್ಡೆ ಚೆಂದಿತ್ತಂದಾಂಡ ಆಯಾಗ ಅವಳು ಮುಲ್ಪದ ಮರತ ತೊಟ್ಟಿಲು ಐನು 10-11 ಪೋಯರ ಆಪುಜಿ ಕಾರಡು ಕೊನೆಯರ ಆಪುಜಿ ಆಯ ಅವಳು ತಾ ಚೊಂಬುದ ತೊಟ್ಟಿಲು ಮನ್ಪೋಯಿಂದಾಂಡ ಅರ್ಥ ಅಂಡ ಬೊಕ್ಕ ತೊಟ್ಟಿಲು ಪಾಡೋಡುಂದಾಂಡ ಕುತ್ತಟ್ಟ ಬೋಡು ಪಕ್ಕಾಸು ಕೊಲ್ತುಲ ಇತ್ತಿನ ಇಲ್ಲಿಡು ತೊಟ್ಟಿಲು ಪಾಡ್ಯಾರ ಆಪುಣಿ ಒಂಜಿ ವೇಳೆ ಪೆದ್ದು ಜೆತ್ತಿನ ಜಾಗಡು ದುಮ್ಮತ ಕಿದೆಟ್ಟು ಜೆತ್ತೊಂತೀನಿ ಪೆದ್ದಿನ ಅಕ್ಳು ಕೊಟ್ಟಿಯಾಡು ಕಿದೆಟ್ಟು ಅಕ್ಳು ಇಲ್ಲು ಪೊಗ್ಗುದ ಆಯ್ ಬೊಕ್ಕ ಇಲ್ಲುದಲ್ಲ ಈ ತೊಟ್ಟಿಲು ಪಾಡೊಂತೀನಿ ತೊಟ್ಟಿಲು ಪಾಡ್ನಾಗ ಇತ್ತೆ ನಮ್ಮ ಕಟ್ಟುನ ವಿಷಯ ಮಾತ ಕಟ್ಟುದನಾಗ ಮಿತ್ತದು ಕೊಲ್ತುಲೆ ಬನ್ಪೆರ್ತಾರೆ ಇಂಜಿನ ಪಕ್ಕಾಸ್ ಐಕ್ ತೊಟ್ಟಿಲು ಪಾದ ಸರಳ ಅಥವಾ ಬಲ್ಲು ಪಾಡೊಂತೀನಿ ಆನ ಇಲ್ಲಲು ಸ್ಲ್ಯಾಪ್ದ ಇಲ್ಲಿಂದ ಅಂಡ ಆಯ ಈ ತೊಟ್ಟಿಲು ಕೊಂಡೊಂಡು ಅವಳು ಎಂಚ ಪಾಡೋಣಿ ಆಯ ಐಕ್ದಾನೆ ಅನ್ಪೆ ಇದು ಕಾರು ನೆಲಟ್ಟು ಸ್ಟ್ಯಾಂಡ್ ಇತ್ತಿನ ತೊಟ್ಟಿಲು ರೆಡಿ ಮಂತದ್ದು ಇದು ಪುಯ್ ತೊಟ್ಟಿಲು ಕಣ್ಣು ಹಚ್ಚಿ ನಿಕ್ಲು ಬಾಲಿನ ಪತ್ತು ಅವನು ಅಂಚ ತೊಟ್ಟಿಲು ಅವಳು ತೊಟ್ಟಿಲು ಪಾಡ್ದು ತೊಟ್ಲ ಬಾಲೆ ಅಡೆಗೆ ಎತ್ತುನಿ ಅವಳು ಬೊಕ್ಕ ಪೋದು ಆಮ ಉಂಡುದು ಬಕ್ಕ ಬರ್ಪುಂಡು ಅವು ತೊಟ್ಟಿಲು ಕಟ್ಟಿನಾಗ ಅವಳು ಮೂಲ ಬಾಟ್ಲೇನೆ ಅವಳೇ ಪಾಡೋಡಾಯ್ನು ತೊಟ್ಟಿಲು ಬಾಲೆ ಒಟ್ಟಿಗೆ ಕೊಣಪುನ ಕ್ರಮ ಅವು ಯಾನು ಐನು ಕೆಲವು ಇಲ್ಲಿಡು ಅಂಚ ಇಜ್ಜಿನ ಕ್ರಮ ಅಂಚ ತೊಟ್ಟಿಲ ಬಾಲೆ ತೊಟ್ಟಿಲ ಬಾಲೆ ಪೋಡು ಒಟ್ಟಿಗೆ ಪೋಪುಣ